ಹಲೋ, ಹಾಯ್ ತುಲೆ. ಏನಮ್ಮನಿಲ್ಲ ಇದೆ ಅದೇ ನಮ್ಮ ಹಿರೇಕತ್ತಿರ ಸೋಕುದಿರೆ ಅಮ್ಮನವೇ. ಅರೆಗ್ ಏತ್ ಸೋಕುದಿರೆ, ಏತ್ ಸೋಕುದಿರೆ ತಿಕ್ಕನಲ್ಲ. ಎಡ್ಡೆ ಉಂಡು ಅಂತ ಅನ್ಪುನೆ ಇಜ್ಜಿದ್, ಎಡ್ಡೆ ಇಜ್ಜಿಂದೆ ಅನ್ಪುನೆ. ಕಲ್ಲರ್ ಅಲ್ಪ ಕೊರ್ ಅಕಲ್ ಕೊರ್ತುನೆ ಅಕ್ಕ ಇರಗ ದಾನೆ ಇರ್ ಪಾಡ್ದು ಕಟ್ಟದು ಕೊರ್ಲಿ. ಆ ದೆಪ್ಪುಜೇರ? ಹಾಂ, ಕೊಟ್ಟುಂಡು. ಎನ್ನ ಎನ್ನ ಅಮ್ಮ ದುಂಬು ಸಂಧಿ ಪನೊಂದಿತ್ತೇರು ಅದೇಮ್ಮ. ಯಾನ್ ಅಮ್ಮಡ ಸಂಧಿ ಪನ್ನೆ ಅಮ್ಮ. ಕತೆ ಪನೊಂದಿತ್ತೇರು ಅಮ್ಮ, ಸಂಧಿ ಪನೊಂದಿತ್ತೇರು ಅಮ್ಮ. ಬೀದಿ ಕಟ್ಟರೆಲ್ಲ ನೂಲು ಕಟ್ಟರಂಡೆ ಸಂಧಿ ಪನ್ನೆ. ಜನ ಮಾತ್ರ ಬೀದಿ ಹತ್ರ ನೂಲು ಹಾಕ್ತಾರೆ ನಟೆಮ್ಮ. ಕತೆ ಪನ್ನೆ, ಸ್ಟೋರಿ ದುಂಬು ರಾಜರ್ನ ಪುರ, ರಾಜರ್ನ ಪುರ ದುಂಬು. ಆ? ದುಂಬು ರಾಜನ ಪುರ ಸ್ಟೋರಿ ಪನೊಂದಿದ್ದಾನೇರು. ಬೊಕ ರಾಜರ್ನ ಪುರ ಸ್ಟೋರಿ ಪನೊಂತಾರೆ, ಕತೆ ಪುರ ಪನೊಂತಾರೆ. ಸ್ಟೋರಿ ಅಲ್ಲವೇ, ಕತೆ ಅಮ್ಮ, ಕತೆ ಪನೊಂತಾರೆ. ಇತ್ತ ಒಂಜಿಲ ಸಂಧಿ ಪುರ ಎಂಜ ಪುರ ಸಂಧಿ ಪನೊಂತಾರೆ. ಡೆನ್ನ ಡೆನ್ನ ಎಂಚಿನ? ಹಾಂ, ಒಂಚಿಲ್ ಒಂಚೂರು ಲೆಜ್ಜ ಏ ಅಂದು ಪುರ ಸ್ಟೋರಿ ಪನ, ಕತೆ ಪ ಕತೆ ಪನೊಂತಾರಮ್ಮ. ಏಲ್ ನೇ ಅಮ್ಮ, ಇಂದೊಂಜಿ ಸ್ಟೋರಿ ಪನೊಂತಾರೆ. ಏಳು ಜನ ಅಣ್ಣನಕ್ಲಿ ಗೊರ್ತಿ ಒಂಚನೆ ಅತ್ತಮ್ಮ. ಅಮ್ಮ, ಇರು, ಓ ಸ್ಟೋರಿ ಪನೊಂತಾರೆ ಇರ್ತದೆ ಕತೆ. ಏಳು ಜನ ಅಣ್ಣನಕ್ಲೆ ಗೊರ್ತಿ ಮೆಗ್ದಿ ಅವ್ರ ಕತೆ ಅಂತಾರೆ. ನೆನಪಿದ್ದ ಅಮ್ಮ ದುಂಬ ಪೂರ ಏತ್ ಕತೆ ಪನೊಂತೀರು. ಒಂತೆ ಮಿನಿಟ್ ಮಸ್ತ್ ಕತೆ ಅಂತಾರೆ ಅಮ್ಮಗ. ಬೀಡಿ ನೂಲಾಡು ಅಂತ ಕತೆ ಪನೋಡಾರ. ಅಂಚ ಅಂಚನ ನೂಲು ಪಾಡೋಂಡಪ್ಪ ಕತೆ ಸ್ಟಾರ್ಟ್ ಮಂತೊಂತೀರ ಅಮ್ಮ. ಇತ್ತೆ ಮಾತ ಉಲ್ಲ ನೆನಪಿಜ್ಜಾರಿ? ಹಾ, ದಾದೆಮ್ಮ, ದಾದ ಕತೆ? ನೆನಪಿಜ್ಜ ಚೂರ್ಲ? ಇದು ಮೀನು ಕಾಣ ಇದೆ ಅಮ್ಮ, ಮೀನು ಕಾಣ ಇದೆ. ಮೀನು ಕಂತೆ. ಮೀನು ಫ್ರೈ ಮನ್ಪುಗ ಬೊಕ್ಕ. ಫ್ರೈಲ ಬರ್ತಿ, ಕುಯ್ಲ ಬರ್ತಿದ್ದ. ಹಾಂ, ಅವು ಯಾನು ಸ್ಪೆಷಲ್ ಮನ್ಪೆ ಅಮ್ಮ. ಹಾಂ ಹಾಂ, ದಾಯ ಬರ್ಚಿ. ಒಂಜಿ ಎಲ್ಲಿಯ ಪೀಸ್ ಬಂತು ಉಂಡು ಪನುಡಿ ರೆಂಚು ಉಂಡು ಅಂದು. ಮೀನು ಮೀನು ಅವು ಮೀನು ವಾಸನೆ ಇದ್ದಂದು ಮೀನು ತಂತನೆ. ಹಾಂ, ಮೀನು ಬೊಕ ವಾಸನೆ ಬರಂದು ಬೊಕ ಪಾಡ್ನಿ. ಐಕ ನಮ್ಮ ಒಂಚೂರು ಸೆಂಟ್ ಪಾಡ್ದು ಫ್ರೈ ಮನ್ಪುಗನ. ದಾನೆ ಇರೆ ವಾಸನೆ ಅರ್ಪುನದ? ಹಾಂ, ಇರೆಗ್ ವಾಸನೆ ಬರ್ಪುನ ತೀಜಿನ ಮೀನು. ಐಕ್ ಒಂಚೂರು ಸೆಂಟ್ ಪಾಡ್ದು ಫ್ರೈ ಮನ್ಪೆರೇಕನಾ? ದಾಲ ಅಪ್ಪನ ಒಂಚೂರು ಪೌಡರ್ ಪಾಡ್ಗನ. ಹಾಂ, ಇರೆಗ್ ವಾಸನೆ ಬರ್ಪುನತ ಮೀನು? ಹಾಂ ಹಾಂ, ಒಂಚೂರು ಪೌಡರ್ ಪಾರ್ದು, ಮೀನಿಗೆ ಒಂಚೂರು ಪೌಡರ್ ಪಾರ್ದು ಫ್ರೈ ಅನ್ಪೆ ದೀಕ ಒಪ್ಪ ತಿನ್ನಾಗ ಪರಿಮಳ ಪರಿಮಳ ಬರ್ಪುನು. ಹಾಂ, ಅರೆಗ್ ಅಮ್ಮಗ್ ವಾ ಮೀನು ಕೊರ್ನಲ್ಲ, ಅರೆಗ್ ವಾಸನೆ ಬರ್ಪುನಿಗೆ. ಅತ್ತೆಮ್ಮ, ಇತ್ತೆ ದಾಯಿ ಧಾರಾವಾಹಿ ತೂಪುಜಾರು ಪಲ್ಲೆ ಫಸ್ಟ್ ಜೋರು ಪಲ್ಲೆ. ದಾಯಿ ನೆನೆ ಪಾರ್ಪುಜಿ ಅಂದ ಕೇಂಡ ಒಂಚೂರ್ಲ ಕೇನುಜಿ. ಅದೇ ತೂಪುಜಾರ ಪಾರು ಪೂರ ತೂಪುಜಾರ ನೇ ಇರ್ನ ಪಾರು ಇತ್ತೆ. ಪಾರು ಇರ್ನೈತೆ. ಬಿಗ್ ಬಾಸ್ ಬೈದಲ್ಲಮ್ಮ, ಬಿಗ್ ಬಾಸ್ ಒಂಜಿ ಬರ್ಪುನತೆ ಬೈಯದು. ಬಿಗ್ ಬಾಸ್, ಬಿಗ್ ಬಾಸ್ ಬರ್ಪುಜ? ತೂಪುಜಾರ? ಐಟುಲ್ಲಲ್ಲಮ್ಮ ಇರ್ನ ಪಾರು. ಹಾ, ಒಂಜಿ ರಡ್ಡ್ ಸಲ ತೊಂಜಿ ಪನ್ನೀರ್ ಬೊಕ್ಕ ಬಿಗ್ ಬಾಸ್ ಬುಡ್ಪುಜಾರ. ಅದೇ ಬೊಕ್ಕ ತೂಯರ ಶುರು ಅನ್ಪರ. ಹ್ಮ್, ಹೌದೇ. ಬೊಕ್ಕ ಇತ್ತೆ ಧಾರಾವಾಹಿ ಬುಡಿಯಾರ ತೂಪುನ. ಎನ್ನಮ್ಮ ಧಾರಾವಾಹಿ ಸ್ಟಾಪ್ ಮಂತೇರಿಗೆ. ನಮ್ಮ ಧಾರಾವಾಹಿ ತೂಪುನ ಇಜ್ಜರಿಗೆ. ಅರೆಗ್ ಧಾರಾವಾಹಿ ತೂನಗ ಓ ಓ ಏರು ಏರುಂದೇ ಗೊತ್ತಾಪುಜಿ. ಐಕ್ ಧಾರಾವಾಹಿ ಸ್ಟಾರ್ಟ್ ಸ್ಟಾಪ್ ಮಂತೇರಿಗೆ. ಇತ್ತೆ ಓವು ತೂಪು ನಿನ್ ಕೇನು ಗಾರಡ ತುಲೆ ಅಮ್ಮ. ಇತ್ತೆ ಒಯಿನ್ ತೂಪಾರಿ ಧಾರಾವಾಹಿ ಪೂರ ಬುಡ್ದು ಇತ್ತೆ ಟಿವಿಡ್ ಒಯಿನ್ ತೂಪುನ? ಅಮ್ಮ, ಇತ್ತೆ ತುಳು ಪದ್ಯ ಮಾತ್ರ ತೂಪುನಿ ಟಿವಿಡ್ಲ ತುಲಿ. ಅವು ನಮ್ಮ ಕುಡ್ಲಾಡ್ ತುಳು ಪದ್ಯ ಬರ್ಪುನು. ಐತೆ ದಾದ್ದೆ ಎಂದಾಚರ್ನತ್ತ ನಮ್ಮ ಕುಡ್ಲತ. ಮುಗ ಇಟ್ಟದಿ ನಮ್ಮ ಕುಡ್ಲಾಡು ಎಂದು ಬರ್ಪುನಿಗೆ ತುಳು ಪದ್ಯ ಅರ್ಪುನಿಗೆ ತೈನೆ ತೂಪುನಿಗೆ ಓ ಓಲ್ ಪಲ್ಲೆ ಜೋರು ಪದ್ಯ ಜೋರು ಪದ್ಯ ಪಲ್ಲೆಮ್ಮ ಏನ ತುಳುವ ನಾಡು ನಮ್ಮದ ಆತೇನ ಖಾಲಿ ತುಳುವ ಹಾ ಪದ್ಯದ ಪಲ್ಲೆಮ್ಮ ಬಾರಿ ಎಡ್ಡೆ ತುಳುವ ನಾಡು ನಂಚ ಬರ್ಪುಂಡ ಅವೆಂತ ಉಂಡತ ಪದ್ಯ అయితే ಪದ್ಯ ತೂದು ತೂದು ಅಮ್ಮಗ ಅಮ್ಮ ತೂಲೆ ಪದ್ಯ ತೂದು ತೂದಿತ್ತೆ ತುಳು ಪದ್ಯ ಪೂರ ಗೊತ್ತು ನಮ್ಮ ಗತಮ್ಮ ಬೇತು ಉಂಡು ಮಾತಾಡು ತುಳು ಪದ್ಯ ಅದು ಅಲ್ಲೇ ಬರೋರ ಗೊತ್ತು ಜಾರೆ ಮರ್ಲು ತಾಸೆದ ಪೆಟ್ಟಿಗೆ ಊರುದ ತಿಳಿಕುಲು ಸಲಮ್ಮ ಬೇತೆ ತುಲೆ ಎಂಕಲ್ ಕಲರ್ ಕಪುರ ಪೋದು ಹತ್ತನಿ ಸುಲತಾಗ ತುಲೆ ಹುಷಾರಿಜ್ಜಿಗೆ ಮರ್ದಗ ಬರ ಪೋದು ಹತ್ತನಿ ಸುಲತಲ ಅಲ್ಲೆಗ್ ಇಂದು ಇಂಜ ಜ್ವರ ಇಜ್ಜಿ ಪಂಡಲ್ಲ ಒತ್ತಾಗ್ಲಿತ್ತು ಇಂಕ ಶೀತ ಮಾತ್ರ ಪುಳಿನ ಬೊಕ್ಕ ಡಾಕ್ಟ್ರ್ ಪಂಡೇರು ಜ್ವರಲ ಉಂಡು ಒಂದು ಆಲೊಂಚೂರು ಕಾಸು ಒರಿಪಾಡಂಡದು ಬೊಡ್ಚಿ ಜ್ವರ ಇಜ್ಜಾನ್ ಶೀತ ಕಮ್ಮಿ ಆಪುಂಡು ಕಮ್ಮಿ ಆಪುಂಡು ಅಂಚ ಒತ್ತಾಡ ತೊಂದು ಒಂದು ಕಂತೇನೆ ಮರ್ದು ಹತ್ತೇನೆ అయితే ಮೊದಲೇ ಮೊನೆ ತುನಗ ಜ್ವರ ತಲಕ ದಾಲ ಇಜ್ಜಿ ಬೊಕ್ಕ ಒಂಚೂರು ಕಣ್ಣು ಜಾಸ್ತಿ ಕೂರ್ಲೆಕ ಮನ್ಪುನೆ ಅತೆ ಜ್ವರ ಬರ್ಪುನು ಹಾಂ ಅದೇ ಮುಂಗುಟ್ಟುನಿ ಕಣ್ಣಕ್ಕೆ ಐಟ್ ಮಗಲು ಹುಷಾರಲ್ಲ ಮಕ್ಕಾರ ಮನ್ಪುನೆ ಇಟ್ಟು ಪರ ಬಾರಿ ಜೋರುಲಲ್ಲ ಅಂಚ ಐಟ್ ಕಾಸು ಮೀನು ತೆತ್ತಿತಾರಮ್ಮ ಐಟ್ ಮೀನು ಉಂಡ ಇದೇ ರೇಟ್ ಹಾಂ ಓಲೆ ಇದೇ ರೇಟ್ ಪಿನ್ನಿ ಚೂರು ಚೂರು ತೆತ್ತಿತಾರ ಮೀನು ಮರಕು ದಾನೆ ಹಾಂ ಇದು ಬ್ಯಾಂಕ್ ಕಡ್ದು ಪೂರ ಬೊಕ್ಕ ದೆತ್ತನ ಕಾಸನ್ನು ಪೂರ ಒಲ್ದೀಸಿ ಹಾಂ ಹಾಂ ದೆತ್ತೀಪು ಇಟ್ಲ ಚೂರ್ಲ ಇದೇ ರೇಟ್ ಬುಕ್ ರೇಟ್ ಪೂರ ಹಾಂ ಚೂರ್ಲೆಜ್ಜ ಬ್ಯಾಂಕ್ ಪೂರ ದೀತನ ಇವ್ನ ಬ್ಯಾಂಕ್ ಪುಸ್ತಕ ಉಂಡು ಹಾಂ ಇವ್ನ ಬ್ಯಾಂಕ್ದ ಕಾಸು ಬರ್ಪನ ಪೂರ ಪುಸ್ತಕ ಹಾಂ ಇದೇ ಮುರ ಸಿದ್ದರಾಮಯ್ಯನ ಕಾಸು ಬರ್ತಜಾ ದಾಯಿಗೆ ಹಾಂ ಇರ್ವಾಗ ಮುರ ಒಯ್ತಾ ಕಾಸು ಬೋದೆ ಇದ್ದೀನಿ ಅಜ್ಜಿ ಸಾರ ಹೋಯ್ತಾ ಎನ್ನ ಪೊಪ್ಪಂದೆ ಎನ್ನ ಪೊಪ್ಪನೊಂಜಿ ಸ್ಟೋರಿ ಪನಿಯರ್ ಇತ್ತನೆ ಎನ್ನ ಪೊಪ್ಪದ ಎಂಚ ತೀರ್ನಿ ಎಂಚ ತೀರ್ನಿ ಪಂಡದು ಯಾನ್ ಖಂಡಿತ ಅದೊಂಜಿ ವಿಡಿಯೋ ಮಂತ್ ಪಾಡು ಎನ್ನ ಪೊಪ್ಪ ಎಂಚ ತೀರ್ನಿ ಪಂಡದು ಸಡನ್ ಸಣ್ಣ ಅದು ಎಂಚ ತೀರಿಯರ್ ಎನ್ನ ಪೊಪ್ಪ ಪಂಡದು ಎನ್ನ ಪೊಪ್ಪನ ವೋಟರ್ ಐತೀನಿ ಇಂದಾದ ತಾಯಿ ಕಾಡುದ ದಾದಾ ಹೌದಾ ಈಗ ತಾಯಿ ಅಮ್ಮಡು ಇತ್ತನ ಚೀಟು ಪೂರ ಏತೆ ಪದ ಚೀಟು ಉಂಡು ಏತ್ ವರ್ಷದಲ್ಲ ಚೀಟು ಉಂಡು ಅಮ್ಮಡ ತೊಲಿ ಆರು ದೆತ್ತಿ ಪೂರ ಭಾರಿ ಹುಷಾರ ಅತ್ತಮ್ಮ ಹಾಂ ಅಲ್ಲ ಇರ ಕಾಸು ಬರ್ಕೊಂಡು ಬರ ಇತ್ತನಂಡಲ್ಲ ಆತ ದಾಲ ಇಜ್ಜತ ಹಾಂ ಇರಮ್ಮ ದಾಲ ಮಂತಿದ್ದು ಜರತಮ್ಮ ಕಾಸು ಪೂರ ಜೋಕ್ಲೆ ಗಂಡದು ಹಾಂ ಜೋಕ್ಲೆ ಗಂಡು ದಾಲ ಇಜ್ಜೇನಾ ಮಂತಿದ್ದನ ಹೋಯ್ತಂದ್ರೆ ಬ್ಯಾಂಕ್ ಮಿನ್ ದೆತ್ತಿತಾರ ನೀನು ಎನ್ನ ಮಗ್ಗ ಕಾವು ಪೂರ ಮಂಡದು ಹಾಂ ದೀತಿಜಾರ ಹ್ಞೂ ಇದು ದಾದ ನಾಡ್ನಿ ದಾದ ಪನ್ನೆ ಫಸ್ಟ್ ಅರೆಗೆ ಗೊತ್ತು ಜನ ನಾಡೊಂದುಲ್ಲೇರು ಅದು ಅವು ಓಲುಂಡ ಅನ್ನ ಅವು ದೀನಾಗ ಸರಿ ದೀಲೆ ತೊಟ್ಟೆಂದು ತೊಟ್ಟೆಡು ಸರಿ ಇಂದು ಅನ್ಪ್ಲೆ ತಿಗೆ ಇಂಚ ದೆಪ್ಪಲೆ ತೊಟ್ಟೆಂದು ಅನ್ಪ್ಲೆಂದು. ಹಾಂ, ಆಯ್ತು, ಸರಿ ಅನ್ನ. ಹ್ಞೂ, ರೈಟ್. ಹ್ಞೂ, ಇಂದು ನಿಕಲಂದಿ ರೇಷನ್ ಕಾರ್ಡ್ದಿ, ರೇಷನ್ ಕಾರ್ಡ್ದ. ಹ್ಞೂ, ಪೂರ ದುಡ್ಡು ನಿದ್ದೇರಿ ಪೂರ ಮುಂಗಾದೇಕಮ್ಮ ನೇ ಪೂರ ದಾಯ ದೆತ್ತೀತೀನಿ. ನಿನ್ನೆ ಸಸ್ವಿನ ಒಲ ಬುಟ್ಟೇನು ಮುಲ್ಕಿದ ಸೇವಾತುರ ಅದೊಂದು ಪೂರ ದಾದೆ ಕಿರೇಜ್ ಇತ್ತನ ಪೂರ ದೆತ್ತೀತೀನಿ. ಇತ್ತನ ರಾಸಿ ಪೂರಲುಂಡು ದೆತ್ತೀತನ. ಇಂದಾದ ಇಂದಾದೆಕ್ಕದೆ ಸೇವಾ ಪುಸ್ತಕ ಸುಲಾತ ನಿನ್ನ ನೇಂದು ಪೂರ ಏರೇರ್ನ ಶೋಭಾ ಒಂದು ಶೋಭಾ ಮನ ಪೂರ ದಾದೆ ಕೀರಿಗೆ ನಾನು ಆಧಾರ್ ಕಾರ್ಡ್ ದಾನ ಓಟು ದಾನ. ಹಾಂ.